ಹಲೋ ಗೈಸ್, ಪೂರಿಗೆ ನಮಸ್ಕಾರ, ಪೂರಿಗೆ ಸ್ವಾಗತ. ಅಂಚನೆ ಅಪ್ಲ ಕುಷ್ಟು ಪ್ಲೇ ಅಪ್ಲ ತಿಳಿದು ಗೈಸ್ ಇಂತೆಲ್ಲ ಒಬ್ರು ದಾಯ್ತಿ ಮಾಡ್ಬಿರೋ ಬಂಡ ಕೋಡದ ಕಂಟಿನ್ಯೂ ವಿಡಿಯೋ ದಾಯ್ತಿ ವಿಡಿಯೋ ಬಂಡ ಕೋಡ್ ವೈಟ್ ಸಿಮೆಂಟ್ ನಮ್ಗೆ ಕೊರೋ ಇಂತ ಕ್ಲೀನ್ ಮಂದು ಇಂತ ಆಯ್ನ ಕಂಟಿನ್ಯೂ ವಿಡಿಯೋ ಗೈಸ್ ಜಾಲಿ ಅನ್ಪುಗ ಗೈಸ್ ಬೆಲೆ ಪೋದು ಬೆಲೆ ಶುರು ಅನ್ಪುಗ ದಾಯ್ತಿ ಬೆಲೆ ಬಂಡ ವೈಟ್ ಸಿಮೆಂಟ್ ಕೊರ್ಪಣೆ ನಮ್ಮ ಇಲ್ಲದ ಟ್ಯಾರಿಸ್ ತಮ್ಮಿತ್ತು ಕೊರ್ಪಣೆ ನಮ್ಮ ಟಾಪ್ ಸೈಡ್ಗೆ ವೈಟ್ ಸಿಮೆಂಟ್ ಕೊರ್ಪಣೆ ಬೆಲೆ ಪೋದು ನಮ್ಮ ವೈಟ್ ಸಿಮೆಂಟ್ ಕೊರ್ಕ ಗೈಸ್. ಹಲೋ ಗೈಸ್, ಕೋಡೆ ನಮ್ಮ ಫುಲ್ ಅದು ಟ್ಯಾರಿಸಿನ ಕ್ಲೀನ್ ಮಂತ ಎಲ್ಲ ಮೆಗ್ಗೆಲ್ಲ ಸೇರಿದ ಅಡ್ಡಿಬಲ್ಟಿ ಕ್ಲೀನ್ ಮಂತ ಅಂಚನೆ ಸಾಧಾರಣ ಫುಲ್ ಅದು ಕ್ಲೀನ್ ಆಂಡ್ ಅಂಚನೆ ನಮ್ಮ ಇನ್ನು ವೈಟ್ ಸಿಮೆಂಟ್ ವರ್ಕ ನೀರು ಮೂಲುಂಡು ಬ್ರಷ್ ಅವಲುಂಡು ಪೂರ ಅವಲುಂಡು ಕೋಟದ ಚೂರು ಪೊಯ್ಯ ಮೂಲು ಬಾಕಿ ಆತನೆ ತಿರ್ತು ಪೋಣಾಗ ಬುಕ್ಕ ಕೊಣಕ್ಕ ಅಂಚನೆ ಸಾಧಾರಣ ಅಡ್ಡ ಕ್ಲೀನ್ ಆತಂಡು ನಾನು ವೈಟ್ ಸಿಮೆಂಟ್ ವರ್ಕ ಇಂಜ ಲೇಟ್ ಮಾಡಿ ನೋಡಿಸಿ ಚೂರು ದೊಂಬು ಅರ್ತದುಂಡು ಗೈಸ್. ಅಡ್ಡಿಬಲ್ಟಿ ವ್ಯೂ ಪಾಯಿಂಟ್ ಆಂಡ ಚೂರು ದೊಂಬು ಹೊರಡಿತೀನಿ ಆಂಡ ಚೂರು ಮುಗ್ಗಲ್ದಂಚನುಂಡು ಹೂವಳೊಂದು ತೋಜಿ ನಮ್ಮ ಇಂಜಿನಿಯರಿಂಗ್ ಕಾಲೇಜ್ ಬೋಯ್ಜ ಒಂಜಿ ಪೊಳಿದು ಪೂರ್ಣ ಇಂಜಿನಿಯರಿಂಗ್ ಕಾಲೇಜ್ ಹೂವಳುಂಡು ತುಲೆ ಅವ್ನ ಇಟ್ಟು ತೋಜುಂಡು ಗೊತ್ತುಜ್ಜಿ ಹೂವಲ್ಲಿ ಎಲ್ಲೆಡೆ ತೋಜುಂಡು ಇಂಕ್ಲೈತೆ ಮುಳಿ ಎಲ್ಲೆಡೆ ತೋಜುನೆ ಅಂಚನೆ ಒಂದೊಂದು ಬ್ಯಾಕ್ ಸೈಡ್ ಎಂಕಲ್ನ ಒಂದು ಫ್ರಂಟ್ ಸೈಡ್ ಅಂಚನೆ ನಮ್ಮ ವೈಟ್ ಸಿಮೆಂಟ್ ವರ್ಕ ನಮ್ಮ ಫ್ರಂಟ್ ಸೈಡ್ ಅಂತ ಬೋರ್ಚಿ ನಮ್ಗೆ ವೈಟ್ ಸಿಮೆಂಟ್ ಮೂಲುಂಡು ನೀವು ಚೂರು ಮಿಕ್ಸ್ ಮಂತ್ ವರ್ಕ ಗೈಸ್. ಹಲೋ ಗೈಸ್, ನಿಕ್ಲು ಯಾರದು ವೈಟ್ ಸಿಮೆಂಟ್ ಒಂತೆ ಕೊರದಾಂಡು ನಾನು ದೂರ ಹೋಗ್ಬಿಡ ಪಂಡ ತಿರ್ತೊಂಜು ಫ್ರೆಂಡ್ನ ಎಲ್ಲುಂಡು ಆಡೆ ಪೋದು ಚೂರು ಬೇಲೆ ಉಂಡು ದಾಯ್ತೆ ಬೇಲೆ ಪಂಡ ಅಲ್ಲಿ ಅಡ್ಡು ನಾಯಿಗಳುಳ್ಳ ಐಕ್ಲ ಅಡ್ಡು ಗಂಜಿ ಬಾಡ್ದವ್ರು ಕಾಂಡದು ಕೋಟೆ ಆರು ಪಂಡೇರು ಪೆರ್ಲಾಡು ಅಂಚ ಪೋದು ರಡ್ಡು ನಾಯಿ ಉಂಡು ಅಲ್ಪ ಪೋದು ಈಗ ಗಂಜಿ ಬಾಡ್ತಾರೆ ಗೈಸ್. ಹಲೋ ಗೈಸ್, ಮುಳಿನಾರ ತೋಂದು ಬೋಂಡು ಎಡ್ಡ ದುಂಬುಂಡು ಗೈಸ್ ಲೈಟ್ ದುಂಬು ಭಯಂಕರ ಉರಿಪುಂಡು ಗೈಸ್ ಮೇಲು ಪೂರ ಭಯಂಕರ ಉರಿಪುಂಡು ಮುಳು ಮರ ಪೂರ ಕಡಿಮೆ ಕುಕ್ಕುದ ಪೂ ಹೋತುಂಡು ಗೈಸ್ ತುಲೆ ಕುಕ್ಕುದ ಕಾಯಿಲಾತನು ಕುಕ್ಕುದ ಮುಡಿಲಾತನು ತುಲೆ ಓ ಇತ್ತನೆ ಸೌಂಡ್ ಲೆತ್ತ ಅವೇ ಕುಕ್ಕು ಕುಕ್ಕು ಒಂದು ಎಳ್ಳು ಆ ರಿಜ್ಜರ್ ಅರ ದೂರ ಪೋತೇರಿಗೆ ಅಂಚ ಕೊಡ ಪಂಡೇರ ಅಂಚ ಡಿಂಗಿ ಮೂಳೊಂಜಿ ನಾಯಿ ಪರಪಂಜಿ ನಾಯಿ ಉಂಡು ಪರಪಂಜುಂಡಿಯೇ ಪರಪಂಜುಂಡು ಕೊಂಡ್ರಪ್ಪ ಗಂಜಿ ರೂಪಾಯಿ ಪರಪಂಜಿ ಕಟ್ತೋದು ನಾ ಗಂಜಿ ₹1 ದಿ ಅಳಜ್ ಕುಕ್ ಆತನೆ ರಡ್ ಕುಕ್ಕು ಕೊಯ್ಕ ಹಿಡಿದು ಕರಡವನ್ಕ ಒಂದು ಎಕ್ಕಮಲೆ ಕಸಿ ಎಕ್ಕಮಲೆ ಸುಮಾರು ದೈ ಉಂಟು ಕೊಂಡ್ರಪ್ಪ ಗಂಜಿ ಕೊಂಡ್ರುಬೇ ಬಾ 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 ನಿಕ್ಕೋಡ ಬಲ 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 ಬಾ ಬಲ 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 ಯಾರಂದ ಗಂಜಿ ಮುಳ್ದಿರ್ತೇರು ಕೊಡಾರು ಪಂಡೇರು ಚೂರು ಪಾಡ್ಯಾರ ಹೆಂಗೆ ಇತ್ತ ನೆಂಪಾಂಡು ಅಂಚ ಇಂತೆಲ್ಲ ಕೂಡ ವೈಟ್ ಸಿಮೆಂಟ್ ಕೊರದು ಸೀದಾ ಇಡೆ ಬರ್ತಾನೆ ಭಯಂಕರ ದುಂಬು ಆಯ್ತಾ. ಆಯ್ಕೆ ಕೊರನಾತೇವ್ರಿ ಪುಚ್ಚೋಗ್ಲ ಅಂಚಾನೆ ಆಯ್ಕೆ ತುಂಡೇ ಓಡು ಬಚ್ಚುಂಡು. ಹಲೋ ಗೈಸ್, ಅಡಿ ಕುಕ್ಕುಂಡು ರಡು ಕುಕ್ಕು ಒಯ್ಕ ನಮ್ಮ ದುಂಬುದೊಂದು ಕಾತು ಬುದ್ದಿಂಡು ಇಂಚಾತು ಕೋಲು ಆಡ್ಕೊಣ ಹೂವಳೊಂದು ಕುಕ್ಕೋಜುಂಡು ಹೂವಳಕ್ಕೆ ಎನ್ನ ಮೋಣೆ ಒಂಜಿ ಉಕ್ಕೂರುಜಿ ಗೈಸ್ ಛೇ ಓ ಮೂಳಂಜಿ ಕುಕ್ಕೊಂಡು ಐಕ್ಕೆ ಆಡ್ಕೊಡು ನಮ್ಮ ಕ್ಯಾರ್ ಎಂಚ ತೂಲೆ ಕುಕ್ಕು ತೂಲೆ ಗೈಸ್ ಎಂಚ ಉಂಡು ಪಚ್ಚ ಉಂಡು ಫಸ್ಟ್ ಟೈಮ್ ಕುಕ್ಕಿನ್ಪಣೆ ಒಂಜು ವರ್ಷ ಕುಕ್ಕು ದಿನ ಕುಕ್ಕು ತಿಂತೆ ಪರಂದು ಪೂರ ಅವಳ ಅರೆಕಾಯಿ ಎಲ್ಲಿ ಕುಕ್ಕು ಉಳಿದುಲೆ
ಫಸ್ಟ್ ದೆಕ್ಕಗ ಇಂಜ ದೆಕ್ಕೋಡು ದೆಕ್ಕದು ಇಂಚನೆ ಉರ್ದು ನೆಂಪಣ ಪನ್ಲೆ ಕಮೆಂಟ್ ಅನ್ಪ್ಲೆ ಎಲ್ಲಿ ಜೊಕ್ಕು ಸ್ಕೂಲ್ ಟೈಮ್ ಅಂತ ಇಂಚ ಉರ್ದುದು ಇಂಚ ಪತ್ತ ನೋಡು ಓ ಪುಳಿ ಸೂಪರ್ ಸೂಪರ್ ಅದು ಫುಲ್ ಉಂಡು ಅಲ್ಲೋ ಗೈಸ್ ಮೀನುಂಡೋ ಮೀನು ಗುಮ್ಮನ್ ತಾವರೆ ಈ ತಾವರ ದುಲೆಗೆ ಮಾಡ್ಬೇ ಲೈ ಅದೇ ಮೀನು ತೋಜು ಮೀನು ಅದೇ വലിയ കുഞ്ഞു മീനുണ്ട് നല്ല മീനുണ്ട് തോജുജി മാത്രമേ നല്ല മീനുണ്ട് ನೆಟ್ಟು ತೋಜುಜಿ ಸಾಂಕಡ ಮೀನು ಗೈಸ್ ಈಗ ಪನ್ಪೇರು ತಿಲೋಪಿಯ ಆಯ್ತಾ ಪನ್ಪೇರು ಗೊತ್ತು ಸರಿಟೆ ಬಾಯಿಗೆ ಬರೋಣ ಬೂತಾರೆ ಮೀನು ಫುಲ್ಲು ತಾವರ ಉಂಟು ಗೈಸ್ ಹಲೋ ಗೈಸ್ ನಮ್ಮ ತುಳುನಾಡ ಪೆಲ್ಕಾಯಿ ಹಲೋ ಗೈಸ್ ಪೆಲ್ಕಾಯಿ ಇದ್ರಿಗೆ ಆರಡಕ್ಕೆ ಎಂಡಿದು ಒಂದು ಬೆಳಕಾಯಿ ಕೊಂಡೋದು ನಮ್ಮ ಒಂದು ಎಡ್ಡೆಗೆ ಹಸಿ ಮಾಡ್ಪುಗ ಲೈಕ್ ಲೈಕ್ ಶೇರ್ ಕಮೆಂಟ್ ಹಲೋ ಗೈಸ್ ಅಂಚನೆ ವೈಟ್ ಸಿಮೆಂಟ್ ಕೊಡ್ದಂಡು ಅಂಚನೆ ಮುಲ್ಪದ ನಾಯಿಗಳ ಗಂಜಿ ಬಾರ್ದಂಡು ಅಂಚನೆ ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಪ್ಲೇ ಶೇರ್ ಮಾಡ್ಪ್ಲೇ ಕಮೆಂಟ್ ಮಾಡ್ಪ್ಲೇ ಸಬ್ಸ್ಕ್ರೈಬ್ ಮಾಡ್ಕಿಟ್ಟು ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಪ್ಲೇ ಕುಕ್ ಎಡ್ಡೆತ್ತಂಡು ಸುಮಾರು ಸಮಯ ಅನ್ಕೋತೀನಿ ನಾನೇ ಅಡುಂಟ ಪೂರ ಬೈ ಬಾಯ್